ಬ್ಲಾಗ್ ಮಾಡಿ ಕೇವಲ ಸುಬ್ರಹ್ಮಣ್ಯ ರೀಚ್ ಆದ ಶಾಲೆ 4 ಗಂಟೆಲ್ಲ ಕುತ್ತಿದ ರೋಡ್ ಕಂಡೇರು ಉದಾಸೀನಾಡ 5:30 ಆಚಾರ್ಯಕ್ಕೆ ಪಿದಾಡಿ ಆನೆಲ್ಲ ಬಂದಾಗ ಒಂದು ಮಾಡಿ ಇಲ್ಲ ರಶಿದಿಲ್ಲ ಪಪ್ಪ ಇಕ್ಕೆ ಬಂದು ಬೇಗ ಬೈದು ನೀ ಸ್ವಲ್ಪ ಹೋದಾತು ಗೊತ್ತಿಲ್ಲ ಇಲ್ಲ ಮಸ್ತು ಉದ್ದೋಗಲ್ಲ ಸರಂಗಿಲ್ಲ ಕೈಯಿಂದ ಅದೇ ಒಂದಿನ ಬಂದಿಚ್ಚಿ ನಾಗಲ್ಲ ತಿಳಿತೀನಿ ಅವು 4 ದಿನ ರಜೆ ಆಯ್ತಾ ವರ್ಷದ ರಜೆ ಆಯ್ತು ಅಂಚ ಪೂರ ಫುಲ್ಲುಂಟು ಗಟ್ಟದಾಗಲ್ಲ ಗುಡ್ಡದ ಎದುರುಡು ದೇವಸ್ಥಾನ ಆನಿ ನಮ್ಮ ಪೊಯ್ಸಲ ಮಾರ್ಚಿಡು ಬೈದ ಗಾಡಿ ಹಾಳಾದ ಅದು ಕೂಡ ಬರ್ತೀನಿ ಬೊಕ್ಕ ಬರ್ತೀನಿ ಅಂಚ ಆಯ್ತು ಈ ಸಲ ಸಮ್ಮರಡು ಬೈಜ ಬರೋ ಗಾಡಿದೆ ಬರ್ಕ ಬಂದಿತ್ತು ಇನಿ ಕೆಲವು ದೇವಸ್ಥಾನ ಕಾರಣ ಇದು ಬೇಗ 4 ಗಂಟೆ ಕಡೆ ಬಂದಿತ್ತು ಬೇಗ ಇಡೇ ಬರೋದು ಮೂಲಂಜಿ ಅದಕ್ಕೆ ಕಾಣಿಕೆಯನ್ನು ಕಾಣಿಕೆ ಹೊಂದಿದೆ ಹಾಕಿರಿ ಈಗ 2025 ಬಣ್ಣ ತಿಕ್ಕ ಜಾಸ್ತಿ ಆಗ್ತದೆ ರಶ್ ಇತ್ತು ನಾವು ಲೈನ್ ಒಣಸಿದಿಲ್ಲ ಈಗ ದೇವಸ್ಥಾನಕ್ಕೆ ಹೋದ್ಲ ಬತ್ತನಮ್ಮ ರಶ್ ಇತ್ತು ಮಸ್ತ್ ಇತ್ತ ಕೂಡ ಅಂದು ಡಿಯರ್ ಕೂಡ ಒಂಜಿಂದು ರೋ ಜಾಸ್ತಿ ಕೂಡಲ ರಶ್ ಅಂಡ್ ಅಂತ ನಮ್ಮ ಆದಿಗ್ಲ ಹೋದ್ ಬತ್ತ ಒಂಚೂರು ತೊಂಬತ್ತು ನಿಂಗೆ ಪಿದಾಡ್ನ ಗಂಜ ಸೀದಾ ಬಲ್ತೊಂದತ್ತೀನಿ ದಾಡ್ ಬಡವಡ ಪುರಿ ಬೋಡ ನೀರು ಪರಂದು ಬೋಡ ಅಂಚ ಆರ್ಲ ಕಾಗನ ಪುರ ಕಂದೇರು ಯಾನ್ ಪಂಡೆ ಅವಲೆ ಪರ್ಕ ಚಾ ನಿಕುಲದ ಕೊಡ್ಚಿ ಬಂಡಿ ಅಂಚ ನನ್ನ ಮುಲ್ತು ಪಿದಾಡಿಯ ಗಂಟೆ ಪತ್ತಾರೆ ಆಯ್ತು ರಾತ್ರಿ ಬೇ ನಮ್ಮ ಹೊರಮರೆ ಕತ್ತ ದೇವಸ್ಥಾನ ಪೋಯಿನಿ ಅತ್ತ ಮುಲ್ತು ಪಿದಾಡಿಯ ನನ್ನ ದೂರ ಮಾತಲ್ಲ ತಗೊಂಡ ಪೇರೆಂದು ಗೊತ್ತು ಇಜ್ಜಿ ನೆಕ್ಸ್ಟ್ ದೂರಗೆ ಸೌಥಾಡ್ಕ ವೆಜ್ ಹೋಟೆಲಿಯಲ್ಲಿ ಗ್ರೀನ್ ಸಿಗ್ನಲ್ ನೆಟ್ಟೆ ಫೋನಾಗ ನನಗೆ ಹುಯ್ಯ ಬಿಸಿ ಬಿಸಿ ನೀರು ದೋಸೆ ಮಾಡಿ ಕೊಡಲಾಗೋದು ನಿಂತುಂಡು 8 ನೀರು ದೋಸೆ ಬಂಡೆ ಇಷ್ಟ ಅಲ್ಲ ಅಂಚ ಬಟ್ಟ ಬನ್ನಾಗ ಬೆಚ್ಚ ಬೆಚ್ಚ ನಿಜ ಉಂಡಾಂದು ಕೇನ್ಗ ಬಂತು ನಗೇರ್ಲ ತೋಜಿ ಚೆಂಚಿನ ರೆಡ್ ಸೆಕ್ಷನ್ ಉಂಡು ಲೈಫ್ ಬನ್ನಾಗ ಪ್ಲೇಟ್ ಪೂರ ಫುಲ್ ಉಂಟು ಅಂಚ ನಾನು ಉಲಾಯಿ ಪೋಯಿನ ಉಲಾಯಿ ಅದು ಗಾಳಿ ಇಜ್ಜಿ ಈಗ 6 ಗಂಟೆ ಪಿದಾಯಿ ಗಾಳಿ ಉಂಟು ಪಿದಾಯ್ತಿಲ್ಲ ನಂಚೆ ಪಿದಾಯಿ ಬರ್ತಲ್ಲ ಉಲಾಯಿ ತೋಜ ಸುಬ್ರಹ್ಮಣ್ಯ ಬನ್ನಾಗ ಬೆಚ್ಚ ಬೆಚ್ಚ ನೀರು ದೋಸೆ ತಿನ್ನೋಣ ಇವತ್ತು ಟೇಬಲ್ ಉಂಟು ಪೂರ ಟೇಬಲ್ ಇಲ್ಲ ಬಾಜನ ತುಂಬ ಉಂಟು ಇದು 15 ಜನ ದೂರ ಬೆಚ್ಚ ಬೆಚ್ಚ ಇದ್ದು ಮುಗಿನ ಅದೇನು ಯಾಕೆ ಬರ್ತಾರೆ ಅಂದರೆ ಪಲಾವ್ ಉಂಟು ಮಾತ್ರ ನೀರು ದೋಸೆನಾ ಬೆಚ್ಚ ಬೆಚ್ಚ ನೀರು ದೋಸೆ ಮಾಡ್ತಾರೆ ಬೆಚ್ಚ ಬೆಚ್ಚ ನೀರು ದೋಸೆ ಮತ್ತು ಬರ್ತಾರೆ ಓಕೆದಾದ ಮೂಡೆ ಉಂಟು
ಕೂಡ ಇಡ್ಲಿ ಸಾಂಬಾರು ಬೆಚ್ಚ ಬೆಚ್ಚ ಇಡ್ಲಿ ಸಾಂಬಾರು ಪರೋಟ ಚಪಾತಿ ಪೂರಿ ಪಂಚ ಪಲಾವ್ ಪೂರಿ ಇಡ್ಲಿ ಸಾಂಬಾರು ಬೆಚ್ಚ ಬೆಚ್ಚ ಇಡ್ಲಿ ಒಂಜಿ ಪೂರಿ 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 ಒಂದು ವಿಷಯ ಗೊತ್ತುಂಡ ಎಂಕಲೊಂಜಿ ಕುಡ್ಲಾಗ ಪೋನೊಂಜಿ ಎಲ್ಲಿ ಒಂಜಿ ಹೋಟೆಲ್ ಪೋಪನ್ ಅಸ್ಕೊಂತಾರೆ ಪಂಡ ಎಲ್ಲಿ ಹೋಟೆಲ್ ಸಿಂಪಲ್ ಆಯುಷಕ್ಕೆ ಪೋಪರ್ ನಡೆ ಪೋಪುನು ಪಂಡ ಸಾಲಿಯನ್ ಜಾಸ್ತಿ ಅದು ಪೋಪಿರು ಪಂಡ ಮೀನ್ ಪೂರ ಸಾಲಿಯನ್ಗೆ ಗಟ್ಟಿ ಮೀನ್ ತಿನ್ನೋಡದ ಅಂಚ ಎಂಕ್ಲೆ ಬರಣಿ ಗೊತ್ತೇಜಿ ಆಯುಷ್ ಎಂಕ್ಲೆ ಆರ್ಡ್ರ್ ಬತ್ತಿತ್ತು ಕಬಾಬು ಆಯುಷ್ ಡೀಪಿತ್ತದು ಪನ್ನೊಂದಲ್ಲಿ ಈ ಪೊಂಜು ನಮ್ಮ ಒಲ ತೂತ ಅಮ್ಮ ತೂನಾಗೆ ಅವು ಎಂಕುಲು ಹೋಟೆಲ್ ಪೋಪ ಆ ಹೋಟೆಲ್ದ ಪೊಂಜು ಯಾನು ಮಾತೊಟ್ಟೆಲು ಪಲಾವ್ ಚೂರು ತಿಕ್ಕೋಣ ಅದಕ್ಕೆ ಪಲಾವ್ ಉಂಡು ಪಣ್ಣಿಂದು ಪಲಾವ್ ಅನಸ್ತಾತುಂಡಿ ಇಂಕ ಮಧ್ಯಾಹ್ನದ ಹಲ ಬಿಡ್ಚು ನಾನು ಖಾಲಿ ಕೊಜಪ್ಪು ನಂಗೆ ಗೋಡೆ ಕೊಜಪ್ಪು ಖಾಲಿ ಕೊಜಪ್ಪು ಚಟ್ನಿ ಸಾಂಬಾರು ಹೇಗಿರೋ ಯಾಕಂದ್ರೆ ಹೊಟ್ಟೆ ಕೊಡು ಎಟ್ಟು ಮಿಸ್ಟೇಕ್ ಉಂಟು ಮಾತ ಬರ್ಪೂರಿ ಹೇಗೆ ತುಲೆಗೆ ಅಲ್ಲವೇ ಪೂರಿ ಮಲ್ಲ ದೋಸೆ ಲೈಟ್ ಚಿಟ್ಟಾರೆ ಸಾಲಿ ಅಂತ ಅನ್ಕೊಳೋದು ಬಂಸ ಕೋಡದ ಅರಡೆಲ್ಲ ಕೇಂದಾಂಡ ಕೋಡದ ಬಂಸ ಅಂದು ಸಾಲಿ ಅಂತ ತೂದೆ ಬಂಪೇರು ಎಷ್ಟು ವರ್ಷದ ಅನುಭವ 24 ವರ್ಷದ ಅನುಭವ ಗಂಡ ತೂದೆ ಬಂದೆ ಏನ ಸಾಲೆ ದೆತ್ತು ತೂದೆ ಬುಡ್ನಿ ದುಮ್ನಾಂದ ಬನ್ಸಿಗೆ ಸಾಲಿ ಅನ್ನದು ಪಂಡ ಬನ್ಸಿಗೆ ಏನಿಲ್ಲಿಜ್ಜ ಕುಲೆ ಕೊರ್ನಿ ಬನ್ಸು ತೂಲೆ ಬೆಚ್ಚ ಬೆಚ್ಚ ಉಂಡು ದಾದ ಪಂಡ ಕುಡೋರ ಫ್ರೈ ಮಲ್ದೇರ ಅಂಚ ಅಂಚ ಬೆಚ್ಚ ಬೆಚ್ಚತೆಯ ಅದು ಉಬ್ಬುಜಿ ಸಹ ಉಬ್ಬಂದೆ ಕುಲ್ಲುಂಡು ಅವು ಪಂಡ್ರೆ ಅಪ್ಪುಜಿ ಅಣ್ಣ ಕಲ್ಲರ್ ಇಂಚ ಬರ್ಪುಜಿ ತುಲೆ ನುಂಗುದು ಬಯಲಕೊಂಡು ಸಾಲಿಯಾನಿಗೆ ದುಮ್ನಾನಿಯ ಬನ್ಸು ಎಂಕ ನೆರೊಂದಿಲ್ಲೇರಿ ಯಾನ್ ಪಂಡಿನ ಅಂತ ಬೆಚ್ಚ ಬೆಚ್ಚ ನೀರು ದೋಸೆ ಆಯುಷನ ಬಾಜಿಲ ಪರಂದಿದೆ ಆಯುಷ ಮಾರ್ಗಡಪ್ಪನ ಕ್ಲಂಬರ ಪನೊಂದಿಲ್ಲ ಬೆಲೆ ಬೆಲೆ ಬೆಚ್ಚ ಬೆಚ್ಚುಂಡು ಕುಡೋಂಜಿ ತಿಂಡಿ ತಿನ್ಕಾಂದಿನಿ ಇಜ್ಜಿ ಪಲಾವ್ ಶೋಕ್ ಇತ್ತು ನೀರು ದೋಸೆ ಬೆಚ್ಚ ಬೆಚ್ಚ ಕುಡೋಂಜಿ ತಿಂಡಿ ತಿನ್ಕಾಂದಿನಿ ಸಾಲಿಯನ್ ಯಾವ ಚಾವಲ್ ಬಿದ್ದಾಡ್ಗ ಬನ್ನೊಂದಿಲ್ಲೇರು ಚಾಲ ಬೈಜಿ ಚಾ ಬೈಜಿ ಅವು ಬೇತೆಕ್ಲಿಗ ತಂದ ಜಾಪುಜಿ ಮೇರೆ ಹೊಟ್ಟೆಂದಾರತ್ತ ಮೇರೆಗ್ರಪ್ಪ ಎಕಡೆ ಬೆಚ್ಚಾಡು ಗೊತ್ತಾಗಿ ಜಿತ್ತೆ ಕಲ್ಲರ್ ತುಲ್ಲೆಂದು ಒಂದು ಬೆಚ್ಚುನ್ನ ಗೊತ್ತೆ ಕಲ್ಲರ ಆಯ್ತಲ್ಲ ಅವಪ್ಪಣೆ ಕಡೆ ಬೆಚ್ಚ ಎಣ್ಣೆಗೆ ಅವೇ ಪೂರಿಗೆ ಎಣ್ಣೆಗೆ ರಪ್ಪ ಪಾಡ್ನಿ ಬೆಚ್ಚ ಬೆಚ್ಚಗಂತ ಕೂರ್ನಿ ಅವೇ ಪಣ್ಣಿ ಬೆಚ್ಚ ಬೆಚ್ಚ ನಮ್ಮ ಎಣ್ಣೆದ ತಿಂಡಿನೂ ಪೂರ ವೇಸ್ಟ್ ಅವ ಅವ್ರ ಎಣ್ಣೆದ ಅಕ್ಕದೆ ತಕ್ಕೊಡು ಎಂಗಳು ಪೋಯಿ ನಾಕು ತಿರ್ಗದು ಬೈದಿನಿ ಮಾರೆ ಆತಮ ನಮ್ಮ ದೇವಸ್ಥಾನದ ದೇವನ್ನ ದುಂಬು ಇತ್ತೆ ಬರ್ಸ ಎಂಕ್ಲೆ ಕೈದೆಕ್ಕರೆ ಪೋನ ನನೊಂಜಿ ಸತ್ಯ ಬಾಯಲ್ಲ ಅಂಡ್ ದಾದ ಗೊತ್ತುಂಡ ಆ ಪೂರಿಲ ಬೆಚ್ಚ ಬೆಚ್ಚ ಪೂರಿ ಅಂದು ಎಣ್ಣೆ ಮಾತ್ರ ಬೆಚ್ಚ ಚುನ ಪ್ಯಾಕೆಟ್ ಪೂರಿ ಅತ್ತವು ಚಪಾತಿ ಅತ್ತ ಪೂರಿ ಆತ್ ಮಲ್ಲ ಅರ್ಪುಂಡ ಪ್ಯಾಕೆಟ್ ಪೂರಿ ಚೆಕ್ ಆ ಪ್ಯಾಕೆಟ್ದ ಬರ್ಪುಂಡತ್ತ ಪ್ರಿಸರ್ವೇಟಿವ್ ಏತ್ ಉಪ್ಪುಂಡು ಗೊತ್ತುಂಡ ಇಟ್ಟು ಆ ಪೂರಿ ಪರೋಟ ಚಪಾತಿ ಪೂರ ಶೇ ಕೇನ್ ದೊಡಿಯೇ ಪೂರಿ ಪನ್ನನೆ ಇರು ಪರೋಟ ಅಂಡಕ್ಕೆ ಏನು ಬರತ್ತ ಪ್ಯಾಕೆಟ್ ಅಂದು ಅತ್ತ ಚುನ್ನ ಬೇರ್ದಾನಿ ನೀ ಪೂರಿ ಕೇಂಜೇರು ಅಂಡ ಏರು ಅಂದ ಬನ್ನ ನೀರು ಕೇನ್ ದೊಡತ್ತ ಅಂಡಲ್ಲ ಅವ್ವೇಲೆ ಎಣ್ಣೆ ಮಾತ್ರ ಸ್ಟೌಟ್ ಬೆಚ್ಚ ಆಮೆಟ್ಟು ಕಾವಲಿ ಆತೆ ಚಾ ಬರ್ಪುನ ತೋಜಿ ಪೋಯ ಅವಣ್ಣ ನಮಗ್ ಕುಲ್ಲುಂಡ ಕಂತು ಕೊರ್ಪೆ ಇತ್ತೆ ಪಂಡ ಅವು ದುಮ್ನ ಅಂತ ಕೊರಂಡಲ್ಲ ನಮ ಕೊರೋಡೆ ಆತ ಈಗ ಕಾಸು ಅವಸ್ಥೆನೆ ಮಾರೆ ಬರ್ಸ ಜೋರು ಕತ್ತಲೆ ಆಡ್ದಿಂತಲೆಗೆ ಜೋರು ಬರ್ಸ ಸುಮಾರು ಒಂಜಿ
పంచుకొనే అవి ఎక్కడ ఇడియే తీతు అడ రడ్డెన్ల కొంతువేరు ఈ రొంజి ಉದ್ದೋಗು ಬರ್ತೇನೆ ಬೇ ಈತ ಅಂಡ್ತಲೆ ಬನ್ಸು ಒಂಜತ ಬಿಲ್ಲು ತುಲೆ 270 ಆಯುಷ ಇಕ್ಕೆ ಪನ್ಪುನು ಎಲ್ಲಿಯ ಹೋಟೆಲ್ ಪೋಯರ್ ಅಲ್ಲಿಂದು ಎಲ್ಲಿಯ ಹೋಟೆಲ್ ಬತ್ತನಲ್ಲ ಬಿಲ್ ಹಾಪಿನಿ ಮಲ್ಲನೇ ಹೋಟೆಲ್ ತುಯರೆ ಆ ಒಂಜಿ ಬನ್ಸು ಪಿರಕೊನೆ ಇರತ್ತ ಒಂಜತ ಪಾರ್ದಿಜೆರು ಒಂಜತ ಪಾರ್ದೇರು ನೇ ಒಯ್ಕ ಏತಂದಿಜ್ಜೆ ನೇ ಒಯ್ಕ ಏತ್ ರೇಟ್ ಅಂದಿಜ್ಜಾ ಇಂದು ಎಂಕಲ್ನ ಬಿಲ್ ಅತ್ತೆ ನೆಟ್ಟುಂಡತ್ತ ಒಂಜಿ ಇಡ್ಲಿ ಒಂಜಿ ನೀರು ದೋಸೆ ಕುಡೊಂಜಿ ಇಡ್ಲಿ ಕುಡ 2 ನೀರು ದೋಸೆ ಒಂಜಿ ಬನ್ಸ್ ಉಂಡು ಇಂದು ನಮ್ಮ ಅತ್ತಿಯೇ ಅಂಡ ಬಿಲ್ಲು ನಮಕ್ ತೆತ್ತಿನಿ ಇತ್ತಿರ್ನು ತೆಲ್ಪ ಒಂಜಿ ಬನ್ಸದ ಕಾಸು ಪಾಡಿಯ ಬಂದು ಇರ್ನು ತೆಲ್ಪ ತೆತ್ತೇರು ನಮ್ಮ ಇಡ್ಲಿ ತಿಂತೀನಿ ಇಜ್ಜಿ ನಮ್ಮ ಪಲಾವ್ ತಿಂತೀನಿ 2 ಇಡ್ಲಿ ಉಂಡು ಕೂಡ 2 ನೀರು ದೋಸೆ ಮೂಜಿ ನೀರು ದೋಸೆ ಅಂದುಂಡು ನಮ್ಮ ಮೂಜಿ ಚಾತ ಉಂಡು ನೆಟ್ಟು ನಮ್ಮತ್ತೆ ಒಂಜೊಂಜಿ ತಿಂಡಿಗೆ 50 ರೂಪಾಯಿ ಅಂಡಲ್ಲ ಮೂಜಿ ತಿಂಡಿ ಮೂಜಿ ಚಾಕಿ ಎತ್ತ ಹಾಕೊಂಡು 150 50 ರೂಪಾಯಿ ಚಾಕಲ 210 ಹಾಕೊಂಡು ಕೂಡ 50 ರೂಪಾಯಿ ಹೆಚ್ಚು ಒಂಜಿ ಬನ್ಸಿಗೆ 50 ರೂಪಾಯ ದಾದ ಅಂದಿಜ್ಜಿ ಒಟ್ರಾಸಿ ಊರು ದಾಕ್ಲೆಗೆ ಇಂಚ ನನಗೆ ಅಟ್ಟೆ ದಾಕ್ಲೆ ಇಂಚ ಮಲ್ಪೇರಿಯೇ ನಿಕುಲತೆ పంటి జల్ప సుబ్రహ్మణ్య చాలా హైట్ చీప్ అంತೀನಿ చీప్ కుల అక్లే ಅಲ್ಲಿ ಪೊಂಜು ಸಕ್ಕರೆ ಡಬ್ಬೆನೆ ಕೊನೆ ಒಂಜಿ ಪೊಂಜು ಅವು ಅಕ್ಲೆಗೆ ಮಲ್ತಿಲಕನೆ ಮಲ್ತೀನಿ ಆ ಪ್ಯಾಕೆಟ್ ಅನ್ನು ಕಟ್ ಮಲ್ತು ಬೇರೆ ಎಕ್ಸಾಮ್ ಹೋಗಿ ಎಡ್ಡೆಡ್ ಮಾಡಿ ಬೇಟಿ ಅವು ಗೊತ್ತಾ ಅప్పుడు ಮೂಲನೆ ಎಕ್ಕಡಿಗೆ ಸರಟ್ಟು ದಿನ ಕೊಂಜಿ ದಾದ ಗೊತ್ತುಂಡ ಆ ಪ್ಲೇಟ್ ಇಡ್ದು ಗಡಿ ಗಡಿ ಬತ್ತ ಆ ಜನ ಪೊಂಜೋಡಕ್ಕೆ ಎನ್ನಾಗ ಪೊಂಜೋ ಈ ಜಿನಿತಾನೆ ಫ್ರೆಶ್ ಇಂದು ಪಂಡ್ ಐಗೆ ಮೇರ್ ಬಂಡೇರು ಎಂಕುಲ್ಲ ಹೋಟೆಲ್ ದಾಕ್ಲೆ ಎಂಕ್ಲೆ ಗೊತ್ತಾಪುಂಡವು ತೂನಾನೆ ಬಂಡೇರು ಐಕ್ ಅಪ್ಪಣ ಹೆಂಗ್ ಗೊತ್ತು ಜರಡಕ್ಕೆ ಎನ್ಲೆಂದು ಪಂದು ಪೋಂಡು ಪೊಂಜ ಅದಕ್ಕೆ ಆಂಜೋ ಬತ್ತದ ಅಡ್ಡಾಡ್ ಸರ್ತಿ ಮುಟ್ಟುದು ಪುರ ತೂಂಡು ಖಾಲಿ ಕೈಟೆ ಆಯ್ದಕ್ಕೆ ಅವೇನು ಪ್ಲೇಟ್ ಹಿಡ್ದು ತೆತ್ತುಕೊನೆ ಅವೇನೆ ನಾನೇ ತೇರೆಗ್ಲ ಕೊರ್ಪುಜೇರ ಅಂಚ ಮನ್ಪೆರವಲ್ಲಿ ಅತೆ ಅಕ್ಲೆ ಪೋಂಡೊಂಜಿ ಏತು ಲಾಸ್ ಅವತೆ ಜನಕ್ಲು ಬಂಜಿ ತಿನ್ಪುನಟ್ ಅಂಚ ಮನ್ಪೆರವಲ್ಲಿ ಅವ್ಲು ಎಂಕ್ಲೆಗೆ ಏರೇರ್ನ ಬಿಲ್ ಎಂಕ್ಲೆಗೆ ಒಂಜಿ ಅವ್ಲೆ ಬಂಜಿ ತಿಂತುಜ ಮೇರ್ ನಾಯಿನ್ ಲೆತ್ತೊಂತೇರ್ ನಾಯಿ ಗಾಳ್ನ ಪಾಡ್ದ ವೇಸ್ಟ್ ಮಲ್ಪುನ್ ದಾಯ ಅಂದ್ ನಾಯಿ ಪಿದಾಯಿ ಇತ್ತುಂಡು ಯಾನ್ ಪಂಡ ದಾಯ ನಾಯಿಗೆ ಬಾಡ್ನು ಬಂಡನ್ ನಾಯಿಗ್ಲೊಂಜಿ ನರಮಣಿ ತಿನ್ಪುಲಕನೆ ಪಾಡೋಟ ಒರಿದಿನ ನಂಚ ಆಳಾಯ್ನ ನಾಯಿಗೆ ದಾಯ ಅಂಡೆ ಕಡೆಗೆ ಬುಡಿಯರ್ ಅರ್ಧ ಅವ ಅರ್ಧ ಬುಡ್ನೆಕ್ ಅಕ್ಲೆ ಗೊತ್ತಿಪ್ಪವು ತುಮ್ನ ಅಂದ ನಾಂಡಲ ಒಂಜಿ ಬನ್ಸದ ರೇಟ್ ಪಾರ್ದೇರು ಇತ್ತೆ ಒಂಜಿ ಬನ್ಸನ್ ಕೊನದು ಏರೆಗ ಕೊರ್ಪೇರು ಅವ್ ಮಕ್ಳಿಗೆ ಗೊತ್ತಾಪು ಜೊತೆ ಅಂಚದ ಅಕ್ಲೆಗ ಬೆಚ್ಚ ಬೆಚ್ಚ ಎಣ್ಣೆ ಅಂದ ಅವ್ ನೀರ್ ದೋಸೆ ಅಂದ್ ಬೋರ್ಡ್ ಪಾಡ್ತಿನ್ಲ ಇಕ್ಕೆ ಅಕ್ಲೆಗ ಇಷ್ಟ ಆತ ನೀರ್ ದೋಸೆ ಬಂಡ ಎಂತು ಜಾಸ್ತಿ ಬರ್ಪುನ ಅಂಚಿದ ಕುಲೆತ ಅವಳಿ 4 ದಿನ ರಜೆ ಆದ್ ಓಲು ಕಡಬ ಪೋರ ಮಸ್ತ್ ಇಜ್ಜ ಯಾನ 11 ಗಂಟೆರ್ದೊಕ ಚಾಪರ್ನ ಬೊಕ ದಾದ ಕಲ್ಲು ಪಾಟ್ಲ ಕುಪ್ಪುಂಡು ಒಂಜಿ ದೇವಸ್ಥಾನ ನಿರ್ಮಲ ಡೊನಸ್ ಮಲ್ಪೆರ ಆಪುಜಿ In 1 mile, turn left. ನಂಬರ್ ಗುರುಂಡತ ಮತ್ ಎದುರು ಬಂದ ಅಂತ ಮಾರಂಜಿರು ಡಬಲ್ ರೋಡ್ ಆಂಡಲ ನಡುವೆ ಪೂರ ಗಟ್ಟದನೆ ಪೂರ ಗಾಡಿ ಭೂಪಾದಿರ ದಾದನ ಎಡ್ಡೆ ದಿನ ಅಕ್ಲೆ ಶ್ರಾವಣ ಶುರುವ ದಾದವಚುಂದ ಫಾರೆಸ್ಟ್ ಲಕೊಂಡು ಫುಲ್ ಅರ್ಕಾಟ್ ಬಾರ್ದೆ ಫುಲ್ ಅರ್ಕಾಟ್ ಬರು ಚಿಲಂದು ಸೋಕತ ವ್ಯೂ ನೆಟ್ಟಕ ರೋಡ್ ಗಾಡಿ ಉಂಡು ನಿಜಲ ಬಾರ್ ಶೋಕುಚುಂದ ಕಡುಟು ಅಂಡ ಸೀರೆಡ್ ಅತ್ತು ಸೀರೆಡ್ ದಾದ ನಡು ನೋಡು ಅದೇ ಅವ ಯಾನ್ ಲೈಕೆ ಸಡ್ಡಿ ಹೋದರ ಗಿರ ಗೊತ್ತಿಜ್ಜ ಚಿಲಂದು ಫಾರೆಸ್ಟ್ ಅವೇ ಇರೆ ಗೊತ್ತು ಚಿರು ಆ ರೂಟ್ ಹೋಗುದು ಇರೆಗೆ ಇರೆ ಗೊತ್ತಿಜಾಂಡ ಇರು ಆ ರೂಟ್ ನೆಲ್ಲಿಯಡೆ ಒಂದು ಹೋಗರ ಅಥವಾ ಅದಕ್ಕೆ ಗೊತ್ತಿಜ ಇಟೆ ಹೋಗುದು ಇರೆನು ಆರೆನಿ ಒಟ್ಟಾಸಿ ಮ್ಯಾಪ್ ದ ರೂಟ್ ಹೋಗು ಅರ್ನ ರೂಟ್ ಹೋಗು ನಕ್ತಿನಿ ಯಾರು ಇದು ನೇಪಾಳ ಅರ್ನ ರೂಟ್ ಹೋಗ್ಬೇರು ಇರೆ ಮ್ಯಾಪ್ ಒಂಚಿ ತೋಜವನ ಅಂಚಿ ಒಂದು ಬೇರೆ ಅಲ್ಲ ಇಂಚ ಲೈಟ್ ಬಾಡ್ದು ಅಂತ ತೊಟ್ಬೆ ಚುನ್ನ ಬೊಕ ಪಾಡೋಡು ಈ ಗಂಟೆ ಐನಿ ಪದ್ರ ಆಡು ಚುನ್ನ
ಮಂಗನಿಂದ ಮಾನವಲ್ಲ, ಮಾನವನಿಂದ ಮಂಗ. ಮರಕ್ಲೆ ತೂನ ಬೋಡಿಗೆ ಹಾಕ್ಬಿಡೆ ತಾತ ಮರ ಅತ್ತೆ ಇಂಚಿನ ಪುರ ಮರ ಲತ್ತ 6 ಸಾಹಿತ್ಯ ಇರತ್ತ ಪ್ರಾಣಿಗೆ ಸಾಲು ಮರ ತಿಮ್ಮಕ್ಕ 6 ಇಂಚೇನೆ ಮರ ನಾಡ್ತಾನೆ ಏತ 1000 ಲಕ್ಷ ತಾಳೆ ನಡ್ತಿನ ಮರ ಅತಿ ವಿಷಯ ಸಾಲು ಮರ ತಿಮ್ಮಕ್ಕ ಬುಧಾರ ಉಂಟಾರೆ ಪೂರ ಸಾಲ್ ಗುವೆ ತರ ಉಂಟು ಆ ನಮ್ನೆ ಕಡೆ ಗಟ್ಟ ಒಟ್ರಾಸಿ ಬತ್ತಿರದ ಅಪ್ಪ ಪತ್ತು ದೊಡ್ಡ ವಿಡಿಯೋ ನಿಕ್ಲೆ ಕೊಂಚ ಎಡ್ಡೆ ಟ್ರಿಕ್ಸ್ ಬಂತೆ ಯಾನ ಎತ್ತರದಾಗ ಒಟ್ರಾಸಿ ಬರೋದಿತ್ತು 2 ಉಂಡ ತೆಂಚೇನೆ ಮೊಬೈಲ್ ಬತ್ಲೆ ವಿಡಿಯೋ ಬತ್ತಿನ ಉಂಡದ ಪೂರ ಸೈಡ್ ಹೋಗ್ಪೇರು ಇಜ್ಜನ ಡಬಲ್ ರೋಡ್ ಅಲ್ಲ ನಡೂಟೆ ಬರ್ಪೇರು ಇಲ್ಲದ ಜಾಲಕ್ಕ ವಡೆ ಪೋಯನ್ ಮನ್ ಪಲ್ಪ ತೋಜುರದ ಅದನ ಇಂದತ್ತ ಸರ್ವಿಸ್ ರೋಡ್ ಅತ್ತ ಅಲ್ಲಿ ಧರ್ಮಸ್ಥಳ ಇಂಚಿ ಇಂದು ನಮ್ಮನಿ ಗೊತ್ತಾಡ ನಮ್ಮನಿ ತಿರ್ತಡೆ ಬೈದ ಇಂಚಿ ಬೋಡ ಧರ್ಮಸ್ಥಳ ಹಾ ನೆಟ್ಟು ಸರ್ತ ಬೈರ ಬಂದುಂಡು ನಮ್ಮ ಈ ರೋಡ್ ಬೈದ ಮ್ಯಾಲಿ ಹಾ ತೂಲ ಬಲೆ ಈ ರೋಡ್ ಬತ್ತಿನಾಗಲ್ಲ ಆಪುನೆ ನಾನು ಬೈದಿನ ತಮೆ ನಮ್ಮ ಮುರಾಣಿ ನಾನು ಆಯ್ತು ಬಿರ ವಿತ್ತು ಯಬ್ಬಾ ನಮ್ಮ ಯಾವನ್ ಆಲ್ಟ್ ಮಾಲ್ ಚೆರಿ ಲಾಸ್ಟ್ ತಿರ್ಗಾವನೊಂದು ಪುರ ಲಾಸ್ಟ್ ತಿರ್ಗಾವನ ದುಮ್ದರ ಬೈದಿನಿ ಲಾಸ್ಟ್ ನಮ್ಮ ಅವಳು ಒಡ ನೆಟ್ಟು ಒನಸ್ ಮಲ್ತಿ ನಾನ್ ವೆಜ್ ಶಿರಾಡಿ ಘಾಟಿದ ತಿರ್ತಡುತ್ತದು ಬೋಯಿನಿ ಗೊತ್ತಾಯ್ತ ಓಲ ದೇವಸ್ಥಾನಗತ್ತು ಒಂಜಿ ಶಿಶಿಲಕ ಮಾತ್ರ ಬೋಯಿನಿ ಹಾ ತುಯರ ಮಾಡೋದಗ ನೆಟ್ಟು ಸೌತಾಡ್ಕೆ ಅಂತ ದಿಪ್ಪುನಿ ಎಣ್ಣೆ ಪೆಲಕಾಯ ಪೆಲಕಾಯ ಈ ವರ್ಷ ಕಾಲ ಸಾಸ್ವಲಿಂಗೇಶ್ವರ ಇಟ್ಟು ಮಾಡ್ದೀನಿ Turn right onto Thirumala. ನಮ್ಮನಿ ಬೈದಿರೋ ಇಕ್ಕಿ ಅವೇನ ಸಾಸ್ವಲಿಂಗನ ಅಂತ ಅವ್ರು ಬೋರ್ಡ್ ಮಾಡ್ದಿರು ಕುಡಲ ಫಾರೆಸ್ಟ್ ಏರಿಯಾ ನಮ್ಮ ನೆಟ್ಟೆ ಫುಲ್ ನಮ್ಮನಿ ಗೊತ್ತುಂಡ ಚಿನ್ನ ಚಿಪ್ಸ್ ತಿನ್ನೋದು ಓದಿನಿ ಗುಜ್ಜದ ನೆನೆ ನಾವು ಅಪ್ಪಳ ನಮಗೆ ಲಾಂಗ್ ಬತ್ತೆ ಅಂದು ಭಯಂಕರ ಲಾಂಗ್ ಒಂದತಿ ಪದ್ರಾಡಿ ಇರುವಾಗೆ ಅವು ಎಕಡ್ ಲಾಮೆಟೆ ಬೋಂಡಲ್ಲ ಇರುವದು ನಿಕ್ಲೆ ಕೊಂಚ ಎಕಡೆ ತೋಜ ಇರುತ್ತೀನಿ ಎಕಡೆ ವಿಡಿಯೋ ಆನ್ ಇಜ್ಜಾನೆ ಇಂಜ ಗೊತ್ತದ ಈ ಮ್ಯಾಪ್ 12 ಮಕ್ಕಳು ಒಂಜಿ ರೋಡ್ ಪೊಂಗದೀನಿ ಸಪುರ ಬಂಡ ಸಪುರ ತೂನಗ ಓಡೆಗಳು ಬೋರ್ಡ್ ಓದಿನ ಟಾಡು ಎಂಚಿನ ಪುದರಿತ್ತೀನಿ ಕೋಡಿಂಬಾಳ ಪುದರಿತ್ತ ತೂಯಿನ ಟಾಣೆಗಳು ಅಡೆಗೆ ತಿರ್ಗದು ಬತ್ತೆ ಇಜ್ಜಿನಿ ನೀವು ಓಡೆಡೆ ಹೋಗ ಡೆಸ್ಟಿನೇಷನ್ ಪೂರ ಆಕಲ್ ಬರ ಈತು ವನಸ್ ಮಧ್ಯ ವನಸ್ ಮಲ್ತಿ ಎಲ್ಲಿ ಬರ ಹಾಕೋದು ಇಪ್ಪದೆ ನೋ ಮೋಡ ಪತ್ತು ಸೈಡ್ ಹೋಗ್ಬೇಕು ಪತ್ತು ಅಲ್ಲ ಮಲ್ಲೆ ಪೂರ ಮೂಲೆ ಗೊರ್ಪಣ ನೀರ ಶಾಲು ಉಂಡಿಯೇ ಈರೊಂಜಿ ಆ ಮೂಲ 5 ನಿಮಿಷದ ಟೈಮ್ಗೆ 5 ನಿಮಿಷದ ಪೋದು ಬರಡಿಗೆ ಎಂಕುಲಿಂದ ಒಂಚಿನ ಫುಲ್ ಗೊತ್ತು ಪಾರ್ಕಿಂಗ್ ಎಂಕುಲ ಉಂಟಿದ್ದು ಬೈದ ಎಂಕ್ಲಿಗೆ ಗೊತ್ತು ಜಿನ್ ಪಾರ್ಕಿಂಗ್ ದನ ತೋಲ ಫಂಕ್ಷನ್ ಹೋಯ್ತೆ ಇರದಾನೆ ಎತ್ತಂಡು ಇರದಾನೆ ಕೆಂಪು ಪೋಕು ಬ್ಲಾಕ್ ಎಂದೂರು ಸೌತಾಡ್ಕ ಬರೋದು ನೀನು ಅಡ್ಡಾಡ್ತ ಕರೀನ ಅದೇ ಅಂತ ಈ ಮರಿಯ ನೋಡ್ಲದ ಅದು ರಶ್ ನಾನು ರಶ್ ಬಂದು ನೀನು ಮರಿಯ
ಮದೇರೆ ಹೆಂಗುಂಟದ ಬಲ್ತೊಂಬತ್ತೀನಿ ಬರ್ಸಾಗ ಹೆಂಗುಂಟದ ಭಾರಿ ಬೇಜಾರ ಒಂದಿತ್ತುಂಡು ಪಂಡ ತೀರ್ಥ ಓಲಂದಲ ಗೊತ್ತಾಯ್ಜಿ ಗಂಧಲ ಇಜ್ಜಿ ಪೂಜೆ ಎಂತು ಬರೇ ಪಾಯ್ಜಿನ್ ದಯ ಪಂಡ ಹೆಂಗ್ ಗೊತ್ತುಜ್ಜಿ ಈ ಸಾಲ್ಯನ ಓಡಿ ಪೂತಿರಂದಿಜ್ಜ ಯಾನ್ ನಿಂತಿನೋಲ್ಲ ಇಂಡೆ ಉಲ್ಲೆರ ಬಂದ್ ಹೆಂಗ್ ಪಾತ್ಯಾರ ಆಪುಜಿ ದಂಬ ಗಟ್ನೇಟು ಐಡ್ದಕೊಂಡತ ಎಂಕುಲು ಸುತ್ತು ಬತ್ತೆ ಅಲ್ಲ ಐಶುಲ ಪಿದೈ ಬತ್ತ ಪಿದೈ ಬನ್ನಾಗ ಈ ಜನ ಬೊಕ್ಕ ಬರೋದುಂಡು ಯಾನ್ ಚೀಟಡು ಹಿಂದು ಮಲ್ತೆ ರಶೀದಿ ಮಲ್ತೆ ರಥದ ತನ್ವೇನ್ ಬೊಕ್ಕೊಂತೆ ಬರ್ತಾನೆ ಎಂಕುಲು ಬೇರೆ ಲೈನ್ ಇಡು ಉಲ್ಲೇರತ ಪ್ರಸಾದ ಗಾನ ಪೆರಿಂದ ಉಲೇ ಕಾತದ ಬಾಕಿ ಒಂತೆ ಬರ್ತಾನ ಬತ್ತದ ಕಾಲ್ ಮಲ್ತೊಂದು ಉಲ್ಲೇರ್ ಗಾಡಿ ಹಿಡ್ದು ಓಲ್ಲರ್ ನಿಗುಲು ಆಂಬ ಇದ್ದಾನ್ ಅಡ್ದಕ್ಕ ಬಲ್ತೊಂದೇ ಬರ್ತೀನಿ ಯಾನಿಡ ಪಂಡಿಜ ಮ್ಯಾರ 5 ನಿಮಿಷ ಟೈಮ್ ಕೊಡ್ತೀನಿ ಅವ್ರು ಪೋದಿಪ್ಪೇರನ್ ಆಟ ಇರ್ಬೇಕು ಸುರುಟ ಆತು ಲೇಟ್ ದಾನೆ ಇಂಕಂಚ ಗಂಧಲ ಇಜ್ಜಿ ತೀರ್ಥಲ ಇಜ್ಜಿ ದೇವರನೋ ಪ್ರಸಾದಲ ಇಜ್ಜ ತಂದು ಬಾರಿ ಬೇಜಾರ ಒಂದು ತೂನಾಗ ಮೇರೆ ರಶೀದಿ ಮಲ್ಪದಿಂದ ಪೂಜೆ ಕಟರ ಪಂಚಗಜ್ಜಾಯ ದೀದು ಪೂಜೆ ಒಂದಿತ್ತು ಪಂಚಗಜ್ಜಾಯತೆ ಗಣಪತಿ ಪಂಚಗಜ್ಜಾಯ ಮಲ್ಪೋಡೆ ರಡ್ಡು ಸಲ ಕತ್ತಲೆ ಪಾಡ್ನಿ ಆ ನೆನ್ನಿಯೆ ಅವಲೆ ಚಂಡಿ ಅಪ್ಪನ್ ಪುಣ್ಯಗ ಪಾರ್ ಬನ್ನಾಗ ಮೇರೆ ಒಂಜಿ ಎಡ್ಡೆ ಬೇಲೆ ಮಲ್ದೇರು ಗಾಡಿ ಪೂರ ಫುಲ್ ತಿರ್ಗದಿತ್ತೇರು ಅದೇ ಬೊಕ್ಕ ತಿರ್ಗೋ ನೋಡಿತ್ತೆ ರಶ್ ತುಯ್ಯಾರವಲ್ಲ ಕೂಡಲ್ಲ ಬ್ಲಾಕ್ ಈರಲ್ಪ ಜಾಗ ಇಜ್ಜೇಣಿ ಎಂಚ ತಿರ್ಗ ನೆಕ್ಸ್ಟ್ ಡೆಸ್ಟಿನೇಷನ್ ಓಡೇಗೆ ಡೆಸ್ಟಿನೇಷನ್ ಗಂಟೆ ಒಂಜಾಂಡು ಏತು ಬರ್ತದ ಸಾದಿಂಡು ಚೆನ್ನಾಗಿ ನೋಡ ಪತ್ವನ ಚುನ ಆಫ್ ಮತ್ತು ಬ್ಯಾಕ್ ಪಾಡ್ ಗಾಳಿ ವರ್ಷ ಮುಲ್ಪ ತಂಬೆ ಮುಲ್ಪ ದೇವಸ್ಥಾನ ಮರತದಿಂದ ನಮ್ಮ ಸೂರ್ಯ ದೇವಸ್ಥಾನ ರೀಚ್ ಆನಾಗ ಮಾತ್ರ ಜೋರು ಬರ್ಸಲ್ಲ 10 ಗಂಟೆ ರಡ್ಡ ಒಂದು ಬರ್ತನ 2 ಗಂಟೆ ಬಂದುಂಡು ಗೊತ್ತುಜ್ಜಿ ದಾದಾಪುಣ ಒನಸ್ ಮಲ್ತು ಉಂತುನ ಅತು ಪೋಪುನ ದಾಲ ಗೊತ್ತುಜ್ಜಿ ಸಾಲ್ಯನೊಂಜಿ ವಿಶೇಷ ಪರಕೆ ಉಂಡು ಅಂಚ ಬತ್ತೀನಿ ಬೊಕ್ಕಲ ತೋಜಾವೆ ನಿಕ್ಲೆ ದಾದ ಅಂದ್ ಸಾಲ್ಯನ್ ಬಲ್ತೊಂದುಲ್ಲೇರು ಕೊಂಡ 2 ಗಂಟೆ ಕ್ಲೋಸ್ ಆಡುವಾಗ ಪರಕೆ ಕೊರ್ರೆ ಜತ ಸಾಲ್ಯನ್ ಬಲಿ ಕುಂತಲು ಚಿನ್ನ ಈ ಕೊಡೆ ತೆಪ್ಪೋನ ಬಂದಲ್ ಪೋನ ನಾನೊಂಜಿನಿಸಿ ಸಾರಿ ಬಾಡ್ಲಿ ನಾನೇ ಸರಿ ಆತಜಿ ನೆಲ ಅಡಿತೊಂದುಂಡವು ಅರೊಟ್ಟುದಾಲ ಕುರೆ ಬರ್ತದುಂಡು ಬಂದ ಆತಜ್ಜಿ ಚುನ್ನ ఏంది ಮಣ್ಣದ ಪರಕ್ಕೆ ಬಂದ ಅಂದು ಬಂದ ಏತ ಎಂಕುಲು ಬನ್ನ ಜಸ್ಟ್ ಒಂಜಿ 5 ನಿಮಿಷ 2 ನಿಮಿಷ ಡಿಫ್ರೆನ್ಸ್ ಆಂಡ್ ಅಂಚ ಅದಾವು ಕೌಂಟರ್ ಕ್ಲೋಸ್ ಆತು ನಾವು ರಿಸಿಪ್ಟ್ ಕನೋಡು ಅಂಚ ಪರಕ್ಕೆ ಕೊರ್ರೆ ಆಯ್ಜಿ ಒನಸೊಂಜಿ ಮಲ್ತ ನನ್ನ 4 ಗಂಟೆಗೆ ಓಪನ್ಗೆ ತೂವೋಡು ಕುಲ್ಲುನ ಪೋಪುನ ಬಂದು ದಾದಂದು ಆತಜಿ ಎಂಕು ಕುಲ್ಲು ಗಂಧೆ ಹಾಕೊಂಡು ಅವನೊಂದು ಸೇರ್ಲೆ ಅಪರಿಚಿತ ವ್ಯಕ್ತಿಯೊಬ್ಬರು ಪತ್ತೆಯಾಗಿದ್ದಾರೆ ಇವರನ್ನೆಲ್ಲಿಯಾದರೂ ನೀವು ನೋಡಿದ್ದೀರಾ ಸರಿ ನೋಡಿ ಮುಸುಂಟು ಇವರದ್ದು ಗುರ್ತ ಉಂಟ ನಿಮ್ಗೆ ಯಾರಿಗಾದ್ರೂ ದಾದ ಕುಲ್ಲುನ ಪೋಪುನ ಅಲ್ಲೇ ಫೋಟೋ ಎಂಕ್ಲೇ ಬಾರಿಗೆ ನಿಕ್ಲಿಬೋದಲ್ಲೇ ಟೈಮಿಂಗ್ಸ್ ಎಂಕಲ್ನತ್ತ ಒನಸಾನಾಗ ಗಂಟೆ ರಡ್ಡಿರುವ ಇದು ಒನಸಾದ 3/4 ಗಂಟೆ ಕುಲ್ಲಿಯ 4 ಗಂಟೆಗತ್ತ ನೆಕ್ಸ್ಟ್ ಓಪನ್ ಇತ್ತ ಗಂಟೆ ಮೂಜಿ ಕರಿಂಡು ಅಂತ ದೊಂಬುಲ ಬತ್ತಿಲಕೊಂಡು ಅಂಚಿಡೆ ಕೊರ ಈ ಮಣ್ಣದ ಪರಕೆ ಕೊರ್ಪೇರತ ಅವು ಪೂರ ನೆಟ್ಟ ರಾಶಿ ಇಪ್ಪುಂಡು ಅಂಚವೆನ್ ಪೂರ ಒಂಜಿ ತೂವೊಂದು ಪೋಯಿಂದು 4 ಗಂಟೆಗೆ ಓಪನ್ ಅಲ್ಪ ಪಂಡೆ ರಾಕುಲು ಮಲ್ಲೆಜಿ ನೆನಪುದು ಇದು ನನವರೆಲ್ಲ ಕೊರೋಲಿಂದು ಆಂಡ ಎಂಕುಲು ಎಂತೂ ಬೈದಾತ ನನವರ ಪನ್ನಾಗ ಅವು ನಾನೊಂಜಿ ವರ್ಷ ಆಂಡಲ್ಲ ಪೋಪುಂಡೆ ಅತೆ ಸಾಲಿ ಅನ್ ಪಂಡ ದೇವಸ್ಥಾನ ಅಂಡಿಯೇ ಎಂಕ್ ಎನ್ನಿದು ಒಂಜಿ ಕಾಯಿನ್ ತರತ್ತದು ಇದಿತ್ತೇರು ಸಾಲಿಯನ್
ಹೆಂಗಾಯ್ತು ಮಸ್ತ್ ಆತನ್ ಅಂಚೈನ್ ಕೊರ್ಕಲ್ಲ ದಾದಾನಿಕ್ಲೆ ತೋಜಾವೆ ಅವಳು ಲೈನ್ ತಿಲ್ಲೆಗೆ ಬೊಂಬೆಗಳ ಮೂರು ದೇವಸ್ಥಾನ ಅಂತೀನಿ ಫುಲ್ ಆದಾಡಲು ನಾಲ ನಗ ಒಂದು ದಾದ ಗೊತ್ತುಂಡ ನರ ನರ ಎಂಕೆ ಪಾಲ ತರಬೇನೆ ಒಂದಿತ್ತುಂಡು ಒಂದು ನರ ಎಂಕೆ ಪಾಲ ತರಬೇನೆ ಒಂದಿತ್ತುಂಡು ಡೈಲಿ ಮಾತ್ರ ಬರೋದಿತ್ತೆ ಅಂಚೆ ಸಾಲಿಯ ನೇಪಾಳ ಮಾತ್ರ ಪರುಚಿ ನೆರಂತಿರು ಲಾಸ್ಟಿಗೆ ಒಂದು ದಿನ ನರ ಅಂದು ಕಂಡಿರು ಕಾಸು ತರದು ಐದಕ್ಕೆ ಮಾತ್ರ ಅಂದು ಪತ್ತುಜಿ ಆಪುಂಡು ರೋರ ತರಬೇನೆ ಅಣ್ಣ ಮಾತ್ರ ಬರೋದಿಕ್ಕುಜಿ ಬರ್ಕ ಬಂದಾಡ ತರಬೇನೆ ಮಾಯ ಅಂಚ ನಿಜನ ದಿನಾನು ಮಾತ್ರ ಬಂದಿತ್ತೆ ಅಂಚೆ ನಿಮ್ಮ ತರಬೇನೆ ನಿಮಾಯ ಆಗ್ತಿಲ್ಲ ಅಂಚೆ ಸುಮಾರು ಸಮಯ ಚಿಕ್ಕೋಣ ನಿತ್ತೆರವು ಕೊರೋಡು ನಂಚೆ ಇನ್ನಿ ದಿನ ಬರ್ತೇನೆ ಐಕೀತ ಕಾಪುದು ಕೊರ್ದು ಯಾನ್ ಮೂಲೊಂಜಿ ಉಜಿರೆ ಜನಾರ್ದನ ದೇವಸ್ಥಾನ ಅಡೆ ಬತ್ತೆ ಅಡೆ ಬತ್ತೆ ನಾನು ಹೊರ ಬಸ್ ಇಟ್ಟು ಬಂದಾಗ ಧರ್ಮಸ್ಥಳಕ್ಕೆ ಬಂದಾಗ ಒಂಜಿ ಆ ಅಪ್ಪಗ ಮುಲ್ ತಂದು ಅವನಿತ್ತಂಡು ಓ ಅದು ದೇವಸ್ಥಾನನೇ ಪೊಸತ್ತೆ ದೇವಸ್ಥಾನನೇ ಪೊಸತ್ತ ಬ್ರಹ್ಮಕಲಶ ಅವನಿತ್ತು ಒಂಜಿ ಅಜ್ಜ ನನ್ ಮಸ್ತ್ ಒತ್ತಾಯ ಮಲ್ತಿಂಡು ಹೊರ ಬತ್ತು ಪೋ ಎತ್ತುಂಡು ಮೂಲೆ ಎಂದು ಯಾನಿ ಮಸ್ತ್ ಅರ್ಜೆಂಟ್ ಡಿಜಿ 400 ಬರ್ಪೆ ಪಂಡನ್ ಅಂಚೆ ಈತ್ ನೆಟೆ ರೆಡ್ ಸರ್ತಿ ನೆಟೆ ಫೋನಲ್ಲ ಬರ್ರೆ ಅಂಚೆ ಇನಿ ಪೋದು ಬರ್ತೀನಿ ಪೋಂಡಲ ದೇವಸ್ಥಾನ ಬಂದಿತ್ತು ಅಂಚ ನಮ್ಮ ಲಾಸ್ಟ್ಗೆ ನಾನು ಇತ್ತಂಜಿ ಆರಿಕೋಡಿಗೊಂಜಿ ಪೋಪುನು ಆರಿಕೋಡಿಗೆ ಲೇಪೆ ಲಾಸ್ಟ್ ಹೋಗ್ತೀನಿ ಜಾನ್ವರಿಡ ಆಯುಷನ್ ಎಕ್ಸಾಮ್ ಬಿಡು ದುಂಬು ಪೂರ ಪೋತಿನ ಅಂಜಿತ್ತಂಜಿ ಆರಿಕೋಡಿಗಳ ಪೋದು ನನ್ನ ಪಕ್ಕ ಹೋಗ್ನ ತನ್ನ ಚಾರ್ಜ್ ಎಲ್ಲ ಪೂರ ಖಾಲಿ ಹಾಕೊಂಡು ಚಿನ್ನ ಚಾರ್ಜ್ ದೀಪನ ಇದು ಬಿಡ್ಬಾರ ಒಂದು ನಿಮಿಷ ಎಂಕ್ಲೆ ಪ್ರಸಾದ ತಿಕ್ಕಿನಿ ಎಂಕುಲು ಈತು ಸಲ ಬೈದ ಸುಮಾರು ಸಲ ಕಾಂಡೆ ಬತ್ತದು ಮಧ್ಯಾಹ್ನದ ಪೂಜೆ ಮುಟ್ಟ ಕಾತಿನಲ್ಲ ಉಂಡು ಪೂಜೆ ಮನ್ಪದಿನಲ್ಲುಂಡು ಪೂಕೊರ್ನ ಕೆಲವು ಪರಕೆ ಕೊರ್ನ ಪೂರ ಉಂಡು ಅಂಡೆ ಇನಿ ಮುಟ್ಟೆ ಎಂಕ್ಲೆಗೆ ಇಂಚ ಕುಂಕುಮ ಅಂದು ತಿಕ್ಕುದುಜಿ ಕುಂಕುಮ ಪ್ರಸಾದ ಅಂದು ಆಯ್ದಕ್ಕೆ ಆಯುಷನ ಎಕ್ಸಾಮ್ ಹಿಡ್ದುಂಬೋರ ಇಂಚೆನೆ ಬಯ್ಯ ಬತ್ತು ಕೈ ಮುಗಿದು ಪೋತ ಅಪ್ಪಗಲ್ಲ ನಮಕ್ ಕುಂಕುಮ ಅಂದು ತಿಕ್ಕುದುಜಿ ಇನಿ 12 ಕುಲು ಒಂದು ಪನೊಂದಿತ್ತೆ ಸಾಲಿ ಅಂಡ ಪ್ರಸಾದ ಅಂದು ದಾಲ ಇಜ್ಜತೆ ಖಾಲಿ ಕೈ ಮುಗಿದು ಪೋಡತೆ ಯಾನಂಚ ಪನ್ನಗ ನಲ್ ಪುಲ ಇರ್ದಾರು ಆರೊಂದು ಪನೊಂದಿತ್ತೇರು ಮಾತೆರೆಗ್ಲ ಪ್ರಶ್ನೆದ ಅಂಚಾರು ಕುಡೊಂಜಿ ಪ್ರಸಾದ ಕೊರ್ಪುನಾರು ಬರ್ತದೆ ಎಂಕ್ಲೆ ಪ್ರಸಾದ ಕೊರ್ನಿ 3 ಜನಕ್ಲ ಎಂಕಿ ಎತ್ತು ಖುಷಿ ಉಂಡು ಪಂಡಿ ನಾನು ರಡ್ಡು 3 ವರ್ಷಡು ರಡ್ಡರ ವರ್ಷನ 3 ವರ್ಷಡು ನಾನು ಬರೋಂದುಲ್ಲೆ ಫಸ್ಟ್ ಟೈಮ್ ಎಂಕ್ ಆರಿಕೊಡಿದೊಂಜಿ ಪ್ರಸಾದ ತಿಕ್ಕಿನಿ ಎಂಕ್ ಮಸ್ತ್ ಇಂಚ ಫೀಲ್ ಅವನೊಂದು ಪಂಡ ಮನಸ್ಸಿಡು ಪನ್ಪುನ ದೇವರಿಗೆ ಕೇನುಂಡು ನಿಜ ಏತು ಸತ್ಯವು ಗಾಯ್ಸ್ ಒಂದು ವಿಷಯ ಗೊತ್ತುಂಡ ಇಂದುವೇ ಹೋಟೆಲ್ ಇಂದುವೇ ಟೇಬಲ್ ಇಂದುವೇ ಹೋಟೆಲ್ ಇಂದುವೇ ಟೇಬಲ್ ಟೈಮ್ ಮಾತ್ರ ಚೇಂಜ್ ಪುರಾಣಿ ಮಧ್ಯಾಹ್ನ ಇಲ್ಲಿ ಬಯ್ಯ ತಂಗಡ್ಡು ಸೇಮ್ ಪುರಾಣಿ ಮನಸ್ಸು ಇದು ನಿಮಗೆ ಚಾ ಪರವಾಗಿಲ್ಲ ಇದು ಚಳಿ ಆಗ್ತದೆ ಬಾರಿ ಈ ಫ್ರೂಡ್ ಮುಟ್ಟ ಪೋಂಡ ಲೇಟ್ ಆಗುದು ಆಜಾ ಉಂಡು ಬರ್ತೀವಿ ಅಡೆ ಪೋಯ್ ಅಲ್ಪ ಬೂರು ಜೇಸಿ ಅವು ಮಲ್ಲಾತ ಕೋಳಿ ಈ ಮಸಾಲೆ ದೋಸೆನಾ ದೋಸೆ ಒಂಚೂರು ಲೈಟ್ ಮಸಾಲೆ ಕೂಡ ಮಸಾಲ ಪುರಿ ಕೂಡ ಒಂಜಿ ಮಸಾಲೆ ಪುರಿ ಸ್ವೀಟ್ ಮಾಡ್ಬೋದು ಖಾರ ಕೂಡ ಒಂಜಿ ಮಸಾಲೆ ಪುರಿ ಒಂಜಿ ಮಸಾಲೆ ದೋಸೆ ಒಂಜಿ ಕೋಳಿ ಚಾ ಬೇಕು ಶುಗರ್ ಕಮ್ಮಿ ಕೆಸರ ಗೋಡ ಶುಂಠಿ ಬಾಡ ಅತ್ತೆ ಅವು ಮಲ್ಲೆಜ್ಜಿ ಇಂಚಿನುಂಡ ತಕ್ಕಲು ಅಲ್ಲ ಶುಂಠಿ ಚಾ ಮಲ್ಪಡಂಡು ರಂಚತ್ತು ಬನ್ಸು ಕೊರ್ಪಂಡು ಅಪ್ಪನೇ ಬನ್ಸು ಕನಿದ್ದೀನಿ ದುಮ್ಮಂತ ಬನ್ಸನ್ನು ಬೆಚ್ಚ ಎಣ್ಣೆಗೆ ಬೋರ್ದು ಕೊತ್ತು ಪಂಡ ಮೇರ್ಲ ಗಟ್ಟದ ಮಂಗೆ ಅಲ್ಲ ನಿನ್ನ ಬೋಡಿ ಬರ್ತದೆ ಫ್ರೆಂಚ್ ಫ್ರೈಸ್
ಹೆಂಗೆ ಉಡ್ಚಿ ಇಂಕ ಜೀಪೆ ಓಡೇರ್ನೇ ಉಡ್ಚಿ ಸ್ಪೂನ್ ಕೊಡು ಹಿಂಗೆ ಕೊಟ್ರಾಸಿ ಪುಲಿ ಖಾರ ತಿನ್ನೋಡುಂದಾ ಪುಲ್ದಾದನ ಎಲ್ಲಾಟ పోతున్న ಮೂಜಿ ವೆರೈಟಿ నీకు పులి పులి కార కార అవుదాద ಗೊತ್ತುನ ಮುರಾನಿಂಚಿ ವೆಜ್ಜಿ ಬಾಯಿ ಫುಲ್ಲು ಚಪ್ಪೆ ಇರ್ದುಂಡು ಮೈಕ್ ಹೆಂಗೆ ತೊಟ್ರಚಿ ಖಾರ ಖಾರ ತಿನ್ನೋಡು ಆಲ కొండ చూస్తున్నావు కొండ అయితే చార్జ్ ఇచ్చి బ్లాగుల ఫుల్ అదిప్పు మెమరీల స్పేస్ల ఫుల్ ಬ್ಲಾಗೆಲ್ಲ ಫುಲ್ ಟೈಮ್ಲ ಲಿಮಿಟ್ ಜಾಸ್ತಿ ಆದಿತ್ತು ಯಾವು ಮುರಾಣಿ ಆಯ್ತಾರತ್ತೆ ಬೈದಿನಿ ಸೇಮ್ ಪಂಡ ಚಾರ್ ಮಾಡಿಬೋದು ಸೀದಾ ಡೇಗೆ ಬೈದಿನಿ ನೆಕ್ಸ್ಟ್ ಸಂಡೇ ಡೇ ಬೈತೀನಿ ನಾನು ನಡುಟು ವ್ಲಾಗ್ ಬೇತೆ ಪಾಡೋಡು ಹಾಕೊಂಡು ನಡುಟು ದಯಪಂಡ ಬೋರ್ ಹಾಕೊಂಡು ಅದ ನಿಕ್ಲೆಗೆ ಪಲಪಿದ ಇದನ್ನೇ ಸುತ್ತು ನಾನೇ ವ್ಲಾಗ್ ಅಂಡ ಮುರಾಣಿಯಾನು ಇಂಚಿನ ಮಸಾಲೆ ಪುರಿ ಪಂಡ ಬದಲು ದಾದ ಬಂದಿದೆಯೇ ಸೇವ್ ಪುರಿ ಡಿಂಕಿಡು ಯಾಕೆ ಬರ್ಚಿ ನೆಲಗಡ್ಡೆ ಉಂಡು ಬೇ ಆ ದೋಸೆನ ಮುದ್ದೆ ಮಾಡ್ಬೋದು బాజీ ఎక్కడలకు పులి పులి ఇజ్జిమో గట్టి ఉండు బాజీ ಹಾಗೆ ಕೋಡಿಗೆ ಕಾಂಡ ಪುಲಿ ಪುಲಿ ಬಾಜಿ ತಿಂಗದು ಗೋಲಿ ಬಜಲ ವರೀರಾನ ಎಂತ ದಾಳ ಬರ್ಚಿರಂಡೆ ಮಕ್ಕಳಿಗೆ ಖಾರ ಅಂದು ನೋಡು ನಾನೇ ಪಲ್ ಯೂನಿಕ್ ಡಿಫ್ರೆಂಟ್ ತೋಲೆ ಗಾಯ್ಸ್ ಡಿಫ್ರೆಂಟ್ ಕೈಯಾನಾಗ ಬ್ರೆಡ್ ತಿಂದು ನೆಂಚಿನ ಪಾವು ಬಾಜಿ ನನ್ನ ಬ್ರೆಡ್ ಆಯ್ತಾ ಒಕ್ಕೊಂದೇ ಏರ್ನಾ ಬ್ರೆಡ್ ಏರ್ನಾನೆ ತೂಲೆಂಕಲು ರಡ್ಡ್ ತಿಂಡಿ ಒಂಜಿ ಚಾ ಮಲ್ಲ 300 ರೂಪಾಯಿ ಅವು ಲೆಕ್ಕಡು ಒಂಜೊಂಜಿ ತಿಂಡಿ ಮೂಜಿ ಚಾ 240 ರೂಪಾಯಿ ಏತ್ ಡಿಫ್ರೆನ್ಸ್ ತುಲೆ ಅವಳು ಮುಲ್ತ ಮೇಂಟೆನೆನ್ಸ್ ದಾದೆ ಅಪ್ಪಗ ಆಯುಷ್ ಪಂಡ್ಲಕ